ಹೇ ಗಾಯ್ಸ್, ವೆಲ್ಕಮ್ ಟು ಮೈ ಮಿನಿ ಬ್ಲಾಗ್. ಹ್ಯಾಪಿ ಮಕರ ಸಂಕ್ರಮಣ ಮಾತೆರೆಗ್ಲ ನಿಕ್ಲಿಲ್ಲಡ ಮಕರ ಸಂಕ್ರಮಣಗೆ ಏನು ಗಮ್ಮತ್ತು ಮಲ್ತಿದ್ದಾರಂತೂ ಬಂದು ಹೆಂಗೆ ಕಮೆಂಟ್ ಮಲ್ಪಲೆ. ಯಾನಂತೂ ನುಪ್ಪು ಸಾರು ಅಂಚನೆ ರಸಮ್ ಅಂಚನೆ ಪಾಯಸ ಪೂರ ಮಲ್ತಿದ್ದ. ಅವಾಯ್ ಬುಕ್ಕ ನಮ್ಮ ಮೈದುನ ಗುಜರಾತದ್ದು ಬರ್ತಿತ್ತೀರು. ಸೊ ಅಂತೂ 6 ಬಾರ್ನಾಗಂತೂ ಮಲ್ಲ ಬಾಕ್ಸೆ ಕಂದಿತ್ತೀರು. ಸೊ ಅವೇನು ರಿವೀಲ್ ಮಲ್ಪಡಂತೂ ಕ್ಯಾಂಡರ್ದು ಏನಂತೂ ವೆಯ್ಟ್ ಮಾಡ್ತಿದ್ದಿತ್ತು. ಸೊ ಫಸ್ಟ್ ಬತ್ತಿ ಬೊಕ್ಕ ಬಾಕ್ಸನ್ನು ಅನ್ಬಾಕ್ಸ್ ಮಾಡ್ತೆ. ಐಟು ಮಸ್ತ್ ಡ್ರೆಸ್ಸಸ್ ಮಾತ್ರ ಕಂದಿತ್ತೀರು. ಅವೇನು ತೂದು ಮಾತ್ರ ಏನಂತೂ ಖುಷಿ ಮಂತೆ. ಅವಾಯ್ ಬೊಕ್ಕ ಎಂಕ್ಲಿಲ್ಲಾಡು ಪ್ರೆಗ್ನೆಂಟ್ ಅಂತ ಬಂದು ನಿಕ್ಲಿಗೆ ರಿವೀಲ್ ಮಂತಿತ್ತೆ. ಸೊ ಇಯರ್ ಕಂಡೆ ಎನ್ನ ಬಾಬು. ಸೊ ಅಲ್ಲೇ ಕಂಗ್ರ್ಯಾಚುಲೇಷನ್ಸ್ ಬಂದು ಮೀಶೋಡೊಂದು ಆರ್ಡ್ರ್ ಬರ್ತಿತ್ತೇನು ಅವೆಲ್ಲ ಓಪನ್ ಮಾಡ್ತೆ. ಅವು ಏನ ಬಂದು ನಿಕ್ಲಿಗೆ ಮಲ್ಲ ವೀಡಿಯೋಡಿ ಅನ್ಗೆ ಪಂಡಲ್ಲ ಸರ್ಪ್ರೈಸ್ ಅದು ರಿವೀಲ್ ಮಾಡ್ತೆ. ಅವಾಯ್ ಬೊಕ್ಕ ಏನು ಕಂಡದ್ದು ಪಾಯಸ ಮಲ್ಪುಡು ಪಂದು ಇನ್ನೊಂದಿತ್ತ ಅಂಡ ಎಂಕಂತೂ ತಾರಾಯಿ ತಿಕ್ಕದು ನಿಲ್ಚಿ. ಸೊ ಫೈನಲಿ ಎಂಕ ಬಯ್ಯ ಬಂದಾಗ ಮೇರೆ ತಾರಾಯಿ ಪತ್ತತ್ತೀರು. ಸೊ ಪೂರ ರೆಡಿ ಮಾಡ್ತಿದ್ದೆ. ಪಾಯಸ ಅಂತೂ ರೆಡಿ ಮಾಡ್ತೆ. ತುಪ್ಪ ಪೂರ ಪಾರ್ದು ಗೋಡಂಬಿ ಪೂರ ಪಾರ್ದು ವಾ ಆಯ್ತಾ ಗಮ್ಮ ಎಂಕು ಪರಿಮಳನೇ ಖುಷಿ ಆಪು. ಸೊ ಲಾಂಗ್ ವೀಡಿಯೋ ಬೋಡಂಡ ಯೂಟ್ಯೂಬ್ ಚೆಕ್ ಮಲ್ಪಲೈ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.